ಸೊಲ್ಮೇಲು ಓಲುಂಡು ಓಲು ತೂಲೆ ನಮ್ಮ ದೇವೇರು ನಮ್ಮ ನಮ್ಮ ಉಡಲುಡುಂಡು ಮೋಕೆ ದೇವೇರು ಜ್ಞಾನ ಗೆನಿಪು ನಡಕೆ ಲಪ್ಪು ಬರವು ದೇವೇರು ಮಾನ ಪ್ರಾಣ ಕಾಪುನ ಮಾಲಿಂಗ ದೇವೇರು ಉಪ್ಪು ನುಪ್ಪು ಕೊರ್ದು ತುಂಬಿ ಅಪ್ಪೆ ದೇವೇರು ಮಿತ್ತು ಸ್ವಾಮಿ ತಿರ್ತು ಭೂಮಿ ಬಾಮ ದೇವೇರು ಪನ್ಪಿನ ಪಾತೆರದ ಲೆಕ್ಕ ಆ ದೇವೇರು ಪನ್ಪಿನ ಒಂಜಿ ಶಕ್ತಿ ಒಂಜಿ ಮಲ್ಲ ಸತ್ಯ ಒಂಜಿ ಮಲ್ಲ ಬೊಲ್ಪು ನಮ್ಮನ್ನು ಇಡೀ ಈ ಲೋಕನು ಮಾನೊಂದುಂಡು ಪುಟ್ಟಾವುನು ದೇವೇರು ಆಲೆ ಕೊಡು ನಂಗೆ ಅಮ್ಮೆ ದೇವೇರು ನಮ್ಮನ್ನು ಬುಲೆಪ್ಪಾವುನು ನಂಗೆ ಉಪ್ಪು ನುಪ್ಪು ಕೊರ್ದು ತುಂಬುನು ಅವು ದೇವೇರು ಇಡೀ ಲೋಕದ ನರಪುರಿಕ್ಲೆಡ್ದು ಪತಿನ ಪಕ್ಕಿ ಪರಣೆ ಮಾತೆನ್ಲ ತೂವೊಂದು ಕಾತೊಂದು ಅಕಲೆನ ಆ ಪೂಜೆಯನ್ನು ದೆತೊಂದು ಅಕಲ್ಡ ಪಾತೆರೊಂದು ಕಾತ್ತೊಂದು ಉಪ್ಪು ನಂಚಿನ ದೇವೆರೆಗೆ ಎಂಚ ಪೊರ್ತು ನಮ ಪನ್ಪ ಏರಾಂಡಲ ತೂವರೆ ಬತ್ತೆರುಂದಾಂಡ ಎಂಕಿನಿ ಪುಸ್ಸತ್ತಿಜ್ಜಿ ಇಂದು ಓಲ್ಲ ಏರೆನ್ನ ನಮ್ಮ ತೂವರೆ ಪೋಡುಂದಾಂಡ ಅಪಾಯಿಂಟ್ಮೆಂಟ್ ದೆತೊನ್ನು ఆయన ಟೈಮ್ ತೂವೊನ್ನು ಇಂಚಿತ್ತಿನೇನು ಮತ ನಮ್ಮ ಲೋಕೋಡು ತೂವೊಂದು ಅಂಚ ನಂಗೆ ಒರಿಯ ದೇವೇರು ದೇವೇರು ನೂದು ದೇವೇರಿಜ್ಜಿ ನಮ್ಮ ನಂಬುನು ಮಾತ್ರ ಅಂಚಿತ್ತಿನ ಒಂಜಿ ದೇವೇರೇನು ಈತ್ ಜನ ಲೋಕದ ಎತೋ ಜನ ಮಿಲಿಯಾಂತರ ಜನ ಅರೇನು ತೂವರೆ ಪೋನಗ ಅರೇನು ಭಕ್ತಿ ಮಲ್ಪುನಗ ಅವು ದೇವಸ್ಥಾನೋಡಾದುಪ್ಪು ಅತ್ತಂದಾಂಡ ಓಲ್ಲಾಂಡಲ ಒಂಜಿ ಕಾಡು ಗುಡ್ಡೇಡಾದುಪ್ಪು ಭಕ್ತಿ ಮಲ್ಪುನಗ ಆರು ತಿಕ್ಜೇರಿಂದಾಂಡ ಭಕ್ತಗ ಬೇಜಾರಾಪುನು ಅಂಚಿತ್ತಿನಲ್ಪ ದೇವಸ್ಥಾನೊಲೆಗೆ ಕೆಲವು ಪೊರ್ತು ಬೀಗ ಪಾಡ್ದು ಭಕ್ತರೇನು ಕಾಪಾದು ಐದು ಬೊಕ್ಕ ಬಾಕಿಲ್ ದೆಪ್ಪು ನಂಚಿನ ಪದ್ಧತಿ ಉಂಡು ಆಂಡ ಕೆಲವೊಂಜಿ ಸರ್ತಿ ದಾದಾಪುಂಡು ಒಂದು ಬಂದಾಗ ಇನಿ ಪ್ರಧಾನಮಂತ್ರಿ ಬರ್ಪೇರು ದೇವಸ್ಥಾನಗು ಮುಖ್ಯಮಂತ್ರಿ ಬರ್ಪೇರು ಅತ್ತಂದಾಂಡ ಮಲ್ಲ ಸಿನಿಮಾ ಚಲನಚಿತ್ರ ನಟ ನಟಿ ಬರ್ಪೇರು ಆ ಪೊರ್ತುಡು ಆ ಜೈದಿನ ದೇವೇರೇನು ಮೆಂತುದು ಬಾಕಿಲ್ ದೆತ್ತದು ದೀಪು ನಂಚಿನಲ್ಲ ಪದ್ಧತಿ ನಮ್ಮಡ ಬೈದನು ಐಕಾತ್ರನೇ ಸುಪ್ರೀಂ ಕೋರ್ಟು ತೀರ್ಪು ಕೊರ್ತುಂಡು ದೇವೇರಿಗೆ ಪುರ್ಸೊತ್ತಿಜ್ಜಿ ಡಾಕ್ಟರ್ ವೈ.ಎನ್. ಶೆಟ್ಟಿ ಹಿಡ್ದು ಶುರು ಮಲ್ಪುಗ ಏರು ದೇವೇರು ಅರಿಗೆ ದಾಯ ಪುರ್ಸೊತ್ತಿಜ್ಜಿ ಎಂಚಿನ ಕೆನ್ಗ ಡಾಕ್ಟ್ರೆ ಇತ್ತೆ ಮಸ್ತ್ ಮನುಷ್ಯಗೆ ಬೇತೆ ಬೇತೆ ನಮ್ದು ಸೀಕುಂಡು ಮಲ್ಲ ರಡ್ಡು ಸೀಕು ಹೋಗಿ ಗೊತ್ತುಂಡೆ ಇರು ಎರಡೆಲ್ಲ ಕಿನ್ಲೆಗೆ ಪುರ್ಸೊತ್ತು ಇಜ್ಜಿ ಬೊಕ್ಕೊಂಜಿ ಸೀಕ್ ಮಂಡೆ ಬೆಚ್ಚ ಮಾರ್ಯಾರ ಒಂದು ರಡ್ಡು ಇನಿಕೋಡೆಡು ಮಲ್ಲ ಬೊಕ್ಕ ಉಸಾರಿಜ್ಜಿ ಈ ಮಂಡೆ ಬೆಚ್ಚ ಬೊಕ್ಕ ಪುರ್ಸೊತ್ತು ಇಜ್ಜಿ ಪನ್ಪು ನಾವು ದೇವರಿಗೆ ಇಂಚ ಪುರ್ಸೊತ್ತು ಇಜ್ಜಿ ತಾಗುಂಡು ಅದೇ ಪಂದ ತೂವೊಂದು ಪೋಣಗ ನಮ್ಮ ದೇವರಿನ ಮನುಷ್ಯ ರೂಪಡೆ ತೂಯ ಆಣು ಪಣ್ಣು ಮಲ್ತ ಸೀರೆ ತುತ್ತಾಯ್ತ ಕೊರಿಯ ಬಂಗಾರ ಪಾಡಿಯ ಕಿರೀಟ ದೀಯ ಕುದುರೆದ ಮಿತ್ತು ಆನೆದ ಮಿತ್ತು ಕುಲ್ಲಾಯ ರಥೊಟ್ಟು ಮೆರವಣಿಗೆ ಮಲ್ತ ನಮ್ಮ ಇಂಚ್ ಅಗಲೆ ಆ ದೇವರಿಗೆ ಮೀಪಾಯ ತಿನ್ಪಾಯ ತುಂಬಿಯ ಮಾತ ರೀತಿದ ಮನುಷ್ಯ ಓವೇನು ಮಾತ ಮಲ್ಪೆ ತಾನು ತಿನ್ಪಿನೇನು ದೇವರಿಗೆ ಕೊರಿಯ ಮನುಷ್ಯ ಕೊಂಜಿ ಆಸೆ ಇಪ್ಪೋಡು ದೇವರಿಗೆ ಕೊರಂಡ ನಂಕದಾಲ ಎಡ್ಡೆ ಅವು ಅಂಚ ಮಸ್ತ್ ದೇವಾಲಯಲು ದೇವಸ್ಥಾನಗಳು ಮಾತ ಪ್ರಾರಂಭ ಆಡು ಮೂರ್ತ ಸ್ವರೂಪಡು ದೇವರನ್ನು ಕಂತು ಕುಲ್ಲಾಯರು ಐದು ಪಕ್ಕ ಇರ್ಪಂಡರು ದೇವರು ಒರಿಯೇ ಒಂದೊಂದು ರೀತಿಯ ಆಧ್ಯಾತ್ಮ ಚಿಂತನೆ ಅಂಡ್ ಮನುಷ್ಯ ತನ್ನ ಅನುಕೂಲಗೋಸ್ಕರ ಏಕಂ ಸದ್ವಿಪ್ರ ಬಹುಧಾ ವದಂತಿ ಎಂದು ನಮ್ಮ ಹಿರಿಯರ ನಕಲು ಪಂತಿನ ಒರಿಯೇ
ಅಂಡ ನಮ್ಮ ಅನುಕೂಲಗೋಸ್ಕರ ಮಸ್ತ್ ಉಂಡು ಅಂಚಿನ ದೇವರೇನು ಒಂದು ದೇವಾಲಯಗಳು ಮಾತ ಕುಲ್ಲಾದು ಪ್ರತಿಷ್ಠೆ ಮಲ್ತದು ಕೆಲವು ಸೇವೆಗಳನ್ನು ಮಾತ ಬರೆದು ಪಾಡಿ ದೇವರಿಗೆ ಇಂಚಿಂಚಿನ ಸೇವೆ ಉಂಡು ದುಂಬು ಮಾತ ಇರೆಗ್ ಒಂಜಿ ಉದಾಹರಣೆಗೆ ಸತ್ಯನಾರಾಯಣ ಕಥೆ ಅನ್ನುಂಡು ಅವು ನಿಜವಾದ ಸತ್ಯನಾರಾಯಣ ವೃತ ಅವೇನು ಸ್ಕಂದ ಪುರಾಣ ಎರೆವಾ ಕಂಡೆ ಸತ್ಯನಾರಾಯಣ ವೃತೋ ನಾಮ್ನಃ ಅಂದು ಪ್ರಾರಂಭ ಆಪಡ ವೃತನ ನಮನೆ ಮಲ್ಪೊಡು ಕಡಲ್ದ ಹೊರಗಿಟ್ಟು ಸಿಕ್ಕತ ಒಂದೇನು ಮಲ್ತದೆ ಐಟ್ ಮಲ್ಪೊಡು ಲೆಪ್ಪುಂಡು ಒಂಜಿ. ಹಲೋ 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 ಪಲ್ಲೆ ಜಾತಕ ಮುಜ್ಜನಕ್ಕೆ ನಮಸ್ಕಾರ. ನಮಸ್ಕಾರ ಇನ್ನು ದೇವರಿಗೆ ಪುರ್ಸೊತ್ತಿಜ್ಜಿ ಬಂಪಿನಂಜಿ ಬಾರ್ ಸೋಕುದ ಅಂದು ದೀತಾರ ಬಟ್ಟಂಗ ದಾಗಿ ಸೋಕಂಡು ಅತ್ತ ಎಂಕವು ಎಂಕೊಂಜಿ ಮನಸ್ಸಿಗೆ ದಾದನ ಒಂಜಿ ಮಸ್ತ್ ಖುಷಿ ಅಂಡ್ ದೇವೇರು ಉಲ್ಲೇರು ಏರ್ ಗೊತ್ತನೆ ನಮ್ಮ ಕಾಂಟೆ ಸೂರ್ಯ ಅಂತುಪ್ಪ ಬೈಯಾಡ್ ಚಂದ್ರ ಅಂತುಪ್ಪ ಕಣ್ಣು ಕಾಣ ದೇವೇರ ಹಾಕುಲೆ ಅಂಡ ಆರ್ ಕತೆ ಬಂಡೀರ ಅಂಡ ದುಂಬು ಕತೆ ಲಂಚೆನೆ ಇತ್ತೆದ ಕತೆಕ್ಲ ದುಂಬುದ ಕತೆಕ್ಲ ಮಸ್ತ್ ವ್ಯತ್ಯಾಸಲ ಉಂಡು. ಇತ್ತೆ ನಮ್ಮ ಕತೆ ಓದಂಡ ಬಟನಕಲು ಕುಲೊಂದು ಕಾಂದು ಹೋಯ್ತ ಧಾರಾವಾಹಿದ ಕತೆ ಬನ್ಪೇರು ಬಟನಗ್ಲೇನ್ ದೂರ వచ్చి ಅತ್ ಬಟನಕ್ಲೇನ್ ದೂರ ನಕಲ್ದಾಲ ಎಂಕ್ ನೆರ್ಪೇರಿಂದತ್ ಮಾತ ಬಟನಕಲು ಲಂಚೆನೆ ಕುಲೊಂದು ಎಂಜಿನೆ ಗೊತ್ತನೆ ಧಾರಾವಾಹಿದ ಕತೆ ಬನ್ಪೇರು ಕತೆತ್ತ ಸಾರಾಂಶ ಬನ್ಪುಜೇರು ನಮಕೇನ್ ನೆಟ್ಟತ್ತ ಅತಂದ ನಮಕೇನ್ ನೆಟ್ ಯಾನ್ ಒಂಜಿ ಬಟ್ರೆ ಪನಿಯರ್ಲ ಬಂತೆ ಎಂಕುಲ್ ಬೈದಿನ ಕತೆಕ್ ಇರ್ನ ಧಾರಾವಾಹಿದ ಕತೆಗೆ ಏನೇರ ಅತ್ತಂದಿಲ್ಲ ಇದು ದೇವರಿಗೆ ಪುರ್ಸತ್ತಿಜ್ಜಿ ದೇವರಿಗೆ ಪುರ್ಸೊತ್ತಿಂದ ಬಂಡ ಎಂಚ ಗೊತ್ತಂಡೆ ನಮ್ಮ ದುಂಬುದ ಪುರಾತನ ದೇವಸ್ಥಾನ ಇನಿಕಲ ಉಂಡು ಆಂಡ ಪೂಜೆ ನಮುನೆದ ಪೂಜೆ ದೇವೇರ್ದಲ ಕೊರ್ಲೆ ಬಂತಿಜೇರು ದೇವೇರ್ ನಮ್ಮ ಕಾಂಡೆ ಕಾಲಿ ಪೋ ನಮ್ಮ ಒಂಜಿ ನಮ್ಮ ಭಕ್ತಿಡ್ ಮೀದು ಪೋದು ಕೈ ಮುಗಿದು ಖಾಲಿ ಬತ್ತಂಡಲ ಆರ್ ಬೊಡ್ಚಿ ಬನ್ಪುಜೇರು ಪೂಜೆನೆ ಬೋಡುಂದಾರ್ ಬನ್ಪುಜೇರು ದುಂಬೊಂಜಿ ಕಟೀಲ್ಗೆ ಒಂದೊಂಜಿ ಪೂತ ಪೂಜೆ ಪುರಾಲುಗಳ ಎಂಕ್ ಪುರಾಲುಗಳ ಕಟೀಲ್ಗೆ ದುಂಬು ಒಂದು ಪೋಂತೀನಿ ಒಂಜಿ ಪೂತ ಪೂಜೆ ನಾವು ಪೂತ ದೇವರಿಗೆ ಪುರ್ಸತ್ತು ಪುನಗ ಪೋಪಿನಿ ಅಂದ ಅರೆಗಪ್ಪಗ ಪುರ್ಸೊತ್ತಿತ್ತನೆ ಎಂಚ ಗೊತ್ತುಂಡೆ ಇತ್ತೆದಲ ಕತೆ ಇತ್ತೆದಲಕ ಇರ್ನ ಇತ್ತಿನಲ್ಪ ಪುರ ದೇವಸ್ಥಾನ ಇತ್ತು ಜತೆ ಇರೇಗೆ ಪುರ್ಸತ್ತತ್ತಿಯೇ ದೇವರಿಗೆ ಅವೇ ಬನ್ನಿ ದೇವರಿಗೆಲ್ಲ ಪುರ್ಸೊತ್ತಿತ್ತಂಡು ಅಪ್ಪಗ ನಂಕಲ ನಮ್ಮ ಪೋಪಿನೇ ಅಪ್ಪ ಗೊತ್ತುಂಡೆ ಒಂಜಿ ವರ್ಷೋಗೋರನ ದೇವಸ್ಥಾನಗು ಇತ್ತೆದಲಕ ದಿನೋಲ ಸೋಮವಾರ ಶುಕ್ರವಾರ ಅಂಗಾರೆ ಬುಧವಾರ ಗುರುವಾರ ಇತ್ತನೆ ಋತಲ ಇತ್ತಜಿ ಋತ ವತನಾತ್ ಪುರ್ಸೊತ್ತೇರೆಗುಂಡು ಅಪ್ಪಗ ದೇವರಿಗ್ಲ ಅರೆಗ್ಲ ಎಂಚ ಗೊತ್ತನೆ ಪುರ್ಸೊತ್ತಿತ್ತಕ್ಕೆ ದೇವೇರಿ ಏರ್ನೇನಂದಿಕೇರ್ನು ಈ ನಮ್ಮನೆ ಜನಕುಲು ಪೋಯೇರ್ಡ ಸರಿ ಸೊಲ್ಮೇಲೆ ಜಾತಕ ದೇವರು ಎರ್ನಂದು ಕೇನುಗೆ ದೇವೇರಿ ಏರ್ನಂದು ಕೇನು ಇತ್ತೆ ಅಂಚಿನ ವೃತಕ್ಕಲ್ ಪೂರ ಇನಿ ಆಯ್ತ ಪುದರ್ ಬದಲಾಂಡ್ ಸಾಮೂಹಿಕ ಅವೇನು ಮಸ್ತ್ ಜನಕ್ಕೂ ನಮ್ಮ ಅನುಕೂಲಗೋಸ್ಕರ ಒಂಜಿ ಚೀಟಿ ಬರಪಿನಿ ಒಂಜಿ ಪೂಜೆ ಒಂಜಿ ಪ್ರಸಾದ ಅಡೆಗೆ ಮುಗಿಯುಂಡು ನಂಗೆ ಆಯ್ತು ನಮ್ಮ ನೇರವಾದ ಆ ಪೂಜದ ಉಲಾಯ್ದು ನಮ್ಮ ದೇವರನ್ನು ಭಕ್ತಿ ಮಲ್ಪನಂಚಿನ ವ್ಯವಸ್ಥೆ ಇನ್ನು ಮನುಷ್ಯಗ್ಲ ಪುರ್ಸೊತ್ತಿಜ್ಜಿ ಈ ಕಡೆಗೆ ದಾನೇನು ಬಂದಾಗ ಒಂಜಾದ ಪೂಜದ ರಾಶಿ ಬೂರ್ರೆ ಶುರು ಅಪ್ಪ ದೇವರಿಗೆಲ್ಲ ಪುರ್ಸೊತ್ತಿಜ್ಜಿ ಆತಲ ಪೂಜೆ ಆತಲ ಆತ ಪೂಜೆ ಎಂದಿತ್ತಂದ್ರೆ ದೇವರಿಗೆ ಎಂಚಪ್ಪು ಕತೆ ಅಂಚ ದೇವರಿಗೆ ಪುರ್ಸೊತ್ತಿಜ್ಜಿ ಬಂದ್ಪುನ ಅರ್ಥ ಇಂಚಿನ ಬಂದಾಗ ಒಂದುವೆ ಇನಿ ಕೋಡೆಡ್ ಈ ಸಾರ್ವಜನಿಕ ದೇವರನ್ನು ತೂವೋಡು ಪನ್ಪಿನ ಒಂಜಿ ಅಪೇಕ್ಷೆ ಜನಕ್ಕಳು ಪೋಪೇರು ಅಂಡ್ ಅವಳು ಆತ ಜನ ಸೇರ್ನಾಗ ಅವಳು ವ್ಯವಸ್ಥೆ ಪೋರೆಗೆ ದೇವಸ್ಥಾನಗೂ ಕಷ್ಟಾಪಿನ ಬರ್ಪುಡು ದೇವಸ್ಥಾನದಾಗ ಆಲೋಚನೆ ಮಲ್ಪೇರು ಮಲಮಲ್ಲ ಜನಕ್ಕಳು ಮಾತ ಬರ್ಪೇರು ಅಕಲೆಗೆ ಒಂಜಿ ಬೇತೆನೆ ಸಾಲು ಮಲ್ಪುಗ ಒಕ್ಕಡೆ ಸಾಲು ಮಲ್ಪುನತ್ತು ಐಕ್ ಒಂತ ದುಡ್ಡು ದೀಕ ಒಂಜಿ 100 ರೂಪಾಯಿ 200 300 500 ಕೋಡೆಯರ ಪನ್ಪುಣಕ್ಕೆ ಒಂಜಿ ಕಡೆ 10,000 ರೂಪಾಯಿ ಉಂಡಿಗೆ ಮಲ್ಲ ದೇವಸ್ಥಾನ 10,000 ರೂಪಾಯಿ ಕೊಂಡು ವಿಶೇಷವಾದಿತ್ಯನ ದರ್ಶನ ತಿಕ್ಕುನಂಚಿನ ಪಕ್ಕ
ವ್ಯವಸ್ಥೆ ಎಲ್ಲ ಉಂಡು ಅಂಚೆ ಇಪ್ಪುನಂಗ ಆತು ಜನ ಬಂದ ಈರೆಗಡೆ ಪಂಡ ದೇವರನ್ನ ಮೆಂತದು ಲೆಕ್ಕದು ಮಗಲ್ನ ಮಲ್ಲ ಜನ ದೇವರಿಗೆ ಪುರ್ಸೊಜ್ಜಿ ಪನ್ಪುಣವು ನಮಡ್ದು ಆತಿನಂಚಿನ ಒಂಜೆ ಮಲ್ಲ ಪ್ರಮಾದ ಅವ್ಯವಸ್ಥೆ ಅಂಚಿನ ಇತ ಇರ ತೂಲೆ ಒಂಜಿ ಆಟ 20 ವರ್ಷದ ಆಟ ಬುಕ್ಕಾತುಂಡು ಒಂಜಿ ಅಶ್ಲೇಷ ಬಲಿ ಒಂಜಿ ಮಲ್ಲಕ್ಷೇತ್ರದ ಅಶ್ಲೇಷ ಬಲಿ ಅವು 10 ವರ್ಷದ ಬುಕ್ಕಾತುಂಡು ಪೇರು ಅಪಗಂಡ ಆತು ಜನಕ್ಕೆ ವ್ಯವಸ್ಥೆ ಮಲ್ಪಡುಂದಾಂಡ ದೇವರಿಗೆ ಏತು ಸೋತು ಹೋದಿ ಅವನು ಒಂಜಿ ಕಡೆಟ್ಟ ದೇವೇರು ಒರಿಯೇನು ನಮ್ಮ ಪನ್ಪ ಇತ್ತೆ ನೆಟ್ ರಡ್ಡು ಉಂಡು ಎಂಚಿನ ಅಂದಕೇಂಡ ನಮ್ಮ ಒಂಜಿ ದೇವ ಬೊಕ್ಕೊಂಜಿ ಜೀವದ ಉಲಯೇ ದೇವೇರು ಉಲ್ಲೇರು ಎಂದು ನಮ್ಮ ನಂಬುದಾಕುಲು ಉಳ್ಳವರು ಶಿವಾಲಯ ಮಾಡುವರು ನಾನೇನ ಮಾಡಲಿ ಬಡವನಯ್ಯ ಎನ್ನ ಕಾಲೇ ಕಂಬ ದೇಹವೇ ದೇಗುಲ ಶಿರಹೊನ್ನ ಕಳಸ ಅಂದು ಬಸವಣ್ಣೆ ಪಣಿಲಕ ಆತ್ಮ ಪರಮಾತ್ಮ ತತ್ವ ನಮ್ಮ ಜೀವದೊಲೈ ದೇವೇರು ಉಲ್ಲೇರು ಎಂದು ನಮ್ಮುಡು ನಂಡ ದೇವಸ್ಥಾನ ಪೋಡುಂದು ಇಚ್ಚಿ ನಾನು ದ್ಯಾಗ್ ಅಕಲಕಲ್ನ ದೇವರೇನು ಪೂಜೆ ಮಲ್ಪರೆ ಆ ದೇವರೇ ಪುಸ್ತಕ ತುಪ್ಪುಂಡು ಅತ್ತೇ ನಾರಾಯಣ ಗುರುಗಳು ಅವೇನೇ ಬಂತೀನಿ ಒಂಜಿ ಲೆಕ್ಕೊಡು ನಾರಾಯಣ ಗುರುನಲ್ಲ ತತ್ವ ಅಂಚೆನೆ ಅವೇನೇ ಬನ್ನಿ ತತ್ವಮಸಿ ತತ್ವಮಸಿ ಅಂಚ ಇನಿ ಒಂದು ಏತೊಂಜಿ ಪೊರ್ಲುದ ವಿಷಯ ಅಂದಕೇಂಡ ಒಂದು ಪುರ ನಮ್ಮ ಏನು ಇದಮುಟ್ಟ ತಿಕ್ಕಂದಿನ ಇದಮುಟ್ಟ ಪಟ್ಟಾಂಗೋಡು ನಮ್ಮ ದೇವರೇನು ಒಯ್ತದ ಕಂದಿಜ ಇರೇ ಪುರ್ಸತ್ತುಂಡ ಇಜ್ಜ ಅಂದು ಕೇಂದಿಜ ನಮ್ಮ ಅಂಡ ಇನಿ ಕೇನು ನಂಚಿನ ಸ್ಥಿತಿ ಬೈದಂಡು ದಾಯಗ ಕೇಂಡ ದೇವರಿಗೆ ಪುರ್ಸತ್ತದ ಅಂತ ಲೆಕ್ಕ ಮಲ್ದಿನ್ ನಮನೆ ಇತ ಹಲೋ ಹಲೋ ಪಲ್ಲೆ ನಮಸ್ಕಾರ ಮುಜ್ಜಾನಕ್ಲ ಪಲ್ಲೆಣ್ಣ ನಮಸ್ಕಾರ ಪಲ್ಲೆ ಯಾನ್ ಒಂಜಿ ಬನ್ನುಡೆ ಪಲ್ಲೆ ದುಮ್ಮ ಸತ್ಯಾದ್ರಿಗ ಕಾಲೋಡು ಅಕಲ್ ಪೋದು ಕೈ ಮುಗಿದು ಬರ್ತೇಡ್ರಲ್ಲ ಯಾವುಂಡು ಇತ್ತೆ ಅವು ಪರಕೆ ಎಂದು ಪರಕೆ ಅವು ಮತ್ತ ಬೋಡ ಖಂಡಿತ ಅಂದು ಇತ್ತೆ ತೂಲ ಉಂಡತೆ ಪೂರ ಉಂಡತೆ ಈ ಪೂಜಾ ಪುರಸ್ಕಾರ ಮಲ್ಪಿನಕ್ಲೇನ್ ತಾಂಕುನ ಬೇಲೆ ಆತ ಅಕಲ್ ಬಂಡವಾಳ ಮಲ್ಪುನು ಎಂಕುಲ್ ಸಾಯ್ಪಿನಿ ಮೂಳು ಬೊಕ್ಕ ದಾಲಜ್ಜಿ ಮೊಕ್ಕ ಏರ್ಲ ಪನೋಡೊಂದಿಜ್ಜಿ ಯಾಕೆ ಯಾನಂದ ಅತಿ ಏರನ್ನಳ ತುಲೆ ಏತ್ ಭಕ್ತಿ ಭಾವ ಮಲ್ತ ಉಲ್ಲೆ ಆಯ್ ನೆಲಕ್ಕೆ ಬತ್ತದಕ್ಕಂದ್ರೆ ಆಯ್ ಮಿತ್ತು ಬೈದಿನ ಏರ್ಲೈತಿ ಭಕ್ತಿ ಹೆಚ್ಚಾಗಿ ಸಾತು ಕೂಡ ಶಿಕ್ಷೆ ಜಾಸ್ತಿ ಅತೆ ಹಲೋ ಆಯ್ಕೆ ರಿಯಾಯಿತಿ ಬಂದು ಉಂಡತೆ ಎಂಚ ಮಲ್ಪೋಡು ಎಂಕೆಲ್ಲ ಮನಸ್ಸು ಎಂಚ ಉಂಟು ಎಂಕೆಲ್ಲ ಕಲ್ಮಸ ಇತ್ಕೊಂಡ ವಾ ಭಕ್ತಿ ಮಲ್ತನ ನಡಪುಚ್ಚು ಸರಿ ಅಣ್ಣ ಸೊಲ್ಮೇಲೆ ಅಂಚ ಮನಸ್ಸಿಡು ಕಲ್ಮಶದ ಅಂತ ದೇವರೇನು ಪೂಜೆ ಮಲ್ಪೋಡು ಒಂಜಿ ಆರು ಪನ್ನೆಟ್ಟು ಒಂಜಿ ಸತ್ಯದಾದ ಕೆಂಡ ಆ ಪೂಜೆ ಈ ಪೂಜೆ ಅಂದು ಮಲ್ತದು ಈರಿ ಎಕಡೆ ಪಂಡಿಲಕ್ಕನೆ 1000 ಪೂಜೆ ಅವರು ಒಂಜಿ ಮುಜಿನಾಲು ಉಂದೇ ಪಾಡ್ದನು ಒಯ್ಟು ಗೋಡೆಡು ಚಾಟ್ ಪಾಡ್ದನು ಇಂಚಿನ ಪೂಜೆ ಇಂಚಿನಕ್ಕೆ ಈತಂದು ಆತ ಪೂಜೆನು ಒಂಜಿ ದೇವೇರು ವರನೇ ಎಂಚದೆ ತೊನ್ನು ಮುಲ್ಪತ್ತಿನ ಪ್ರಶ್ನೆ ಆತ ಪೂಜೆನು ಒಂಜಿ ದೇವೇರು ವರನೇ ಎಂಚದೆ ತೊನ್ನು ಈ ಪ್ರಶ್ನೆ ಕೇಂದ್ರ ಬಾರಿ ಒಂದು ಅಪಾಯ ದಾಯಗಿಂದು ಕೇಂಡ ಅಪಾಯ ವೈಕ್ ದೇವರಿತ್ತೆ ಎನ್ನೇರು ಬಾರಿ ಚರ್ಬಿ ಬೈದನ್ ಮಕ್ಕಳಿಗಿಂದು ದೇವರಿಂದ ಅರೆ ನಮ್ಮ ಒಪ್ಪಿದಿಂದಾಯೇ ಅತ್ತ ದೇವರೇಪಲ ಎಂಕ ಆ ಪೂಜೆ ಈ ಪೂಜೆ ಮಲ್ಪಲೆ ಪಂತಜೇರು ಅಂಡ ನಮ್ಮ ಒಂಜಿ ಮನಸ್ಸಿದ ಭಾವನೆ ಉಂಡತೆ ನಮ್ಮ ಇಂಚಿನೇನು ಕೊರಂಡ ನಮ್ಮ ಅಪೇಕ್ಷೆ ಇತ್ತಿನೇ ನಾವು ದೇವರು ಈಡೇರಿಸಾವೇರು ಪನ್ಪಿನ ಒಂಜಿ ನಂಬಿಕೆಲ್ಲ ಉಂಟು ನಮ್ಮ ಇತ್ತ ಈ ವ್ಯವಸ್ಥೆ ಅವ್ಯವಸ್ಥೆ ಆಪಿನೇನು ತೂಂದು ಪಂಡಾಗ ಈ ಚರ್ಚಿಲೇಡು ಮಸೀದಿಲೇಡು ಮಾತ್ರ ಸ್ಪೆಷಲ್ ದರ್ಶನ ಉಂಡೆ 300 ರೂಪಾಯಿ ಕೊರದು ಬೇತೆ ಸಾಲ್ಡ್ ಪೋಪಿಲಕ್ಕೆ ಉಂಡ ಹಿಂದೂ ಧರ್ಮ ಈತ ಮಲ್ಲ ಧರ್ಮ ಪ್ರಪಂಚನೇ ಮೆಚ್ಚಿದಿನ ಧರ್ಮ ಅಗಾಧವಾದ ಇತ್ತಿನ ಜ್ಞಾನ ಸಂಪತ್ತು ಇತ್ತಿನ ಒಂಜಿ ಧರ್ಮ ಅಂಡ ಈ ಅವ್ಯವಸ್ಥೆ ದಾಯಗೆ ಬತ್ತಂಡು ದೇವರು ಪುರುಷೋತ್ತಿಂಚಿ ಪಂಪಣ ನಮ್ಮದು ಈತಿನ ವಿಷಯ ಇಂಚಿನ ಬಂದಾಗ
ನಮ್ಮ ಪುರ್ಸೊತ್ತಿಗೋಸ್ಕರ ದೇವೇರು ಬೋಡು ನಮ್ಮ ಪುರ್ಸೊತ್ತಿ ಯಾನ್ ಪನ್ಪಿನಿ ನಮ್ಮ ದೇವಿ ರಾತ ಮಲ್ಲೆ ಅಂಚಾದ ಅರ್ನ ಸಂಸಾರ ಅಲ್ಲ ಮಲ್ಲೆ ಅಂಚಾದರೆ ಪುರ್ಸೊತ್ತು ಜೊಂಜಿಲೆ. ಹಲೋ ಹಲೋ ನಮಸ್ತೆ. ನಮಸ್ತೆ ಅಣ್ಣ, ಮುಜ್ಜನಕ್ಲ ಸೊಲ್ಮೇಲು ಪನ್ಲೆ ಭಾರಿ ದೊಡ್ಡ ಕಾರ್ಯಕ್ರಮ ಸರ್. ದೇವರೇ ಪುರ್ಸೊತ್ತು ಭಾರಿ ಖುಷಿ ಅವನು ಅದು ಗೊತ್ತೇನೆ ಅಣ್ಣ. ಹಾ ನಮ್ಮ ಇನ್ನಿ ದಾನೆ ಎತ್ತುತ್ತಾ ಬಂದಾಗ ಹಿರಿಯಟ್ನ ಕಾಲ ಕಟ್ಟಲೆ ಇಜ್ಜಿ ದುಂಬುದ ಕಾಲ ಕಟ್ಟಲೆ ಹೋಗುತ್ತೇನೆ. ನಮ್ಮ ಸುಣ್ಣ ಬೆಲ್ಲದ ನೀರು ಕಟ್ಟದ ಪೂರ ದೇವಸ್ಥಾನ ಮಂದಿದ್ದೀನಿ. ದೇವಸ್ಥಾನ ಪೂರ ಒಂಜನೆ ರೆಡ್ಡನ ಇಂಜಿನ ಗೊತ್ತನೆ ಇತ್ತೆ ಪೂರ ಕಾಂಕ್ರೀಟೀಕರಣ ಮಣ್ಣದ ಜಾಲಜ್ಜಿ ಇಂಟರ್ಲಾಕ್ ಬಕ್ಕ ದೈವನ ಅಡಿಗೆ ಪೂರ ಸ್ಲ್ಯಾಬ್ ತನ್ನೆಲ್ಲ ಬಕ್ಕ ಪ್ರತಿಯೊಂದು ದೇವಸ್ಥಾನ ಇತ್ತು ಇಂಜಿನ ಗೊತ್ತಂಡೆ. ಶ್ರೀಮಂತರಿಗೆ ಮಾತ್ರ ಬೇಡಿಕೆ ಒಪ್ಪುನು. ನಮ್ಮಂಚಿಂತ ಬಡವೇರು ಬತ್ತನುಂಡತೆ ಅಕ್ಲು ಬರಿಕ್ ನುಗ್ಗುವೇರು ಸ್ವಲ್ಪ ಬದಿಯಲ್ಲಿ ನಿಲ್ಲಿ ಅಂದ್ ಬಂತೇರು. ದೇವರೇನು ತೋರೆ ಪೊಣ್ಣಗ ದೇವರನ್ನ ತೋರೆ ಬನ್ನಗ ಅವು ಕಾಸ್ತಾಯ ಬನ್ನಗ ಅರ್ಚಕನ ಸೊಂಟಾಟೆ ಮಲ್ಲಿಗೆ ತಪ್ಪು ಉಪ್ಪುಂಡು ಒಂದು ಅಂದತ್ತ ಅಂತುಲ್ಲೆ ಒಂದು ನಡಪನ ಸ್ಟೋರಿ ಪ್ರತಿಯೊಂದು ದೇವಸ್ಥಾನ ಪಾಪದಾಯ ಒಂದು 50 ರೂಪಾಯಿ ಕೊಡನಲ್ಲ ಮಲ್ಲನೆ ಪ್ರಸಾದನೆ ಕಾಸ್ತಾಯ 500 ರೂಪಾಯಿ ಒಂದು ಪಾಡಿನಲ್ಲ ಪ್ರಸಾದನೆ ಈ ಅರ್ಚಕನ ಸೊಂಟಾಡು ತೊಲ್ಲೆ ಇದು ಮಲ್ಲಿಗೆ ಕಾಸ್ತಾಯ ಯಾಪ ಬರ್ತಾಯ ಗೊತ್ತುಂಟು ಟೈಮಿಂಗ್ ಪೂರ ಯಾಪ ಬರ್ಪೆ ಕಾಸ್ತಾಯ ಬರ್ಪೆ ಅಂಚಾಂಡ ಅಂಚಿನ 50 ರೂಪಾಯಿ ಪಾಡಿನಾಗೆ ಮಲ್ಲಿಗೆ ತೊಂಡುಲ್ಲ ಕೊರಪು ಈರ್ನ ಪಾತಿರದ ಒಂಜಿ ದೃಷ್ಟಿದಾದ ಅಂದ್ ಕೇಂಡ ದೇವರಿಗೆ ಪುರ್ಸತ್ತದ ಅಂತಿಲೆಕ ಮಲ್ಪುನು ಆ ವ್ಯವಸ್ಥೆ ಸರ್ ಎಲ್ಲ VIP ಬರ್ತನುಂಡತೆ ನಮಕವಲು ಪೊಗ್ಗರೆಜ್ಜಿ ಅಪಗ ದೇವರೇ ಅಪಗ ನಿಕಲೆ ದೇವರೇ ತೋರ ದೇವರೇ ಪುರ್ಸತ್ತಿ ದೇವರು ಹೋಲ್ చెప్పును ಬಲ್ಲೆ ದೇವರ ಕೊಂಚ ಇಕ್ಕಿ ಮಿಕ್ಕಿ ಅನ್ನುಂಡತೆ ಅಂದ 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 VIP ಬರಡಿ ಆಯ ಮಿನಿಸ್ಟರ್ ಬರಡಿ ಅಪ್ಪ ಮುಕ್ಕಲ್ಲ ಅರ್ಚಕರ ಮಕ್ಕಳ ದೇವಸ್ಥಾನ ಆಡಳಿತ ಮಂಡಳಿಗಳ ಈ ಓಪನ್ ಮಾಡ್ತಾರೆ ಸರಿ ಅಣ್ಣ. ಅನ್ನನಂದು ಬಂದು ಸರ್ ಅಂದ ಸತ್ಯ ಸತ್ಯ ಎಂಕುಲು ಎಕಂಚಿಲ್ಲ ಅವೇನೇ ಪಾತಿರೊಂದುಲ್ಲ ದಾನೆ ಆತನ ಗೊತ್ತಂಡೆ ಬೊಲ್ದು ಮುಂಡು ಬೊಲ್ದು ಅಂಗಿ ಕಪ್ಪು ಪ್ಯಾಂಟ್ ಬೊಲ್ದು ಶರ್ಟ್ ಶಾಲೆಗೆ ಮಾತ್ರ ಮರ್ಯಾದೆ ನಮ್ಮಂಚಿಂದ ಪಾಪದಾಯ ಪಾತ್ರನಾಗಿ ಮರ್ಯಾದೆ ಇಜ್ಜಿ ಅತೆ ಪಾಪದಾಯ ಪೊಂಡ ದೇವರೇ ಪುರ್ಸತ್ತಿಜ್ಜಿ ದಾದ ಅನ್ಕೊಂಡು ಮಲ್ಲೆ ಅವು ಇತ್ತೆ 25 ಜನ ಇಷ್ಟು ಗೊತ್ತಾಪನು ಬಾಬಾ ಬಂಗಾಲ್ಗೆ ಪೂರ ಜಜಪವನದಲ್ಲೇ ಗೊತ್ತಾವು ನಮ್ಮ ಹಿರಿಯಕ್ಲ ಸಂಪ್ರದಾಯ ಯಾಪ ಧರಿಸುವರು ಅವು ಒಂದಿನ ಹಿರಿಯಕ್ಲ ಕಾಲ ಬರ್ಪುಂಡು ದೇವರಿಗೆ ಆ ಪುರ್ಸತ್ತಿಜ್ಜಿಂದ ಪಂದೆ ಆ ಇನಿ ಕಾನೂನು ಪ್ರಕಾರ ದೇವರೇನು ಪುರ್ಸತ್ತು ಕೊರಡು ಒಂದು ಪನ್ಪಿನಂಚಿನ ಒಂಜಿ ಯಾಪ ಕಾಲ ಬೈದಂಡ ಮಸ್ತ್ ಬೇಜಾರಾಪುಂಡು ನಮ್ಮಂಜಿಂದ ಪಾಪತಾಯ ಬಣ್ಣ ಉಂಡತೆ ಅಚ್ಚಕ್ಕೆಲ್ಲ ಪಿಟೇನು ಬರಿ ಕುಂತಲೆ ಅಂತ ಬಂತೆ ಅಂದಪ್ಪ ಮಸ್ತ್ ಬೇಜಾರಾಪುಂಡು ಸೊಲ್ಮೇಲಣ್ಣ ಸ್ಟೋರಿ ಇತ ಆರಾರನ ಬೇರೇನು ಪನ್ಪಿನಿ ಒಂದು ಇತ್ತ ನಮ್ಮ ಏರ ಬಿತ್ತಲ ಅಪವಾದ ಪಾಡ್ಡ ಈ ವ್ಯವಸ್ಥೆ ಉಂಡು ಅವೇನು ಏರು ಸಂಬಂಧ ಪಡ್ತಿನಗಳು ಅವು ಧರ್ಮದರ್ಶಿ ಪರೆಯವು ಅರ್ಚಕರು ಪರೆಯವು ಆ ಒಂದು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷನು ಇತ ವ್ಯವಸ್ಥಾಪನಾ ಸಮಿತಿ ಧಾರ್ಮಿಕ ದತ್ತಿ ಇಲಾಖೆ ಒಂದೇನು ಮಾತು ಸರಿ ಮಲ್ಪಡು ಜನಸಾಮಾನ್ಯರ ಬೇನೇನಾರು ಪಂಡೇರು ಎಂಕಲಿಗೆ ದೇವಸ್ಥಾನ ಪಂಡ ಇಂಚಿನ ಮಾತು ತೊಂದರೆ ಆವೊಂದುಂಡು ಮನಸ್ಸಿಗೆ ಬೇಜಾರಾಪುಂಡು ಪನ್ಪುಣೇನು ಪನ್ನಗ ನಂಗೆ ಗೊತ್ತಾಪುಂಡು ನಮ್ಮ ದೇವಸ್ಥಾನಗಳು ಆ ರೀತಿದ ವ್ಯವಸ್ಥೆ ಉಂಡು ಆ ರೀತಿ ನಡತೊಂದುಂಡು ಒಂದೇನು ಆ ರೀತಿ ನಮ್ಮ ಸುಧಾರಣೆ ಮಲ್ಪೊಲಿ ಪನ್ಪುಣಂಚಿಗೆ ಒಂಜಿ ಅವಕಾಶ ಉಂಡು